ಶನಿವಾರ ಆಟಿ ಅಮಾಸದ ದಿನ ಆದಿತ್ತಂಡು ಶುಕ್ರವಾರ ಬಯ್ಯಗೆ ಬಡ್ಸ ಜೋರಾದಿತ್ಯ ನಡೆದವರ ಶನಿವಾರ ಅಮಾಸೆಗೆ ನನಲಾತು ಜೋರ್ದ ಬಡ್ಸ ಬರು ಪನ್ಪಿನ ದಿಟ್ಟಿಡು ದಕ್ಷಿಣ ಕನ್ನಡ ಜಿಲ್ಲೆದ ಶಾಲೆ ಬಕ ಪದವಿ ಪೂರ್ವ ಕಾಲೇಜಿಲೆಗ್ ರಜೆ ಸಾಡ್ದಿತ್ತರು. ಗುಂಡಿಯ ಶಿರಾಡಿ ಸೇರ್ನಂಚ ಗಟ್ಟದ ಮೊದಲ್ಡ ಭಾರಿ ಬರ್ಸ ಬೊಲ್ಲ ಬೈತಿನಿ ಮಾತ್ರ ಶುಕ್ರವಾರ ಜಿಲ್ಲೆದೋರ್ಮೆಡ್ ಬಯ್ಯಗೆ ಬರ್ಸ ಶುರುವಾದಿತ್ತಂಡು ಚಳಿತ ವಾತಾವರಣ ಇತ್ತಂಡು ಶನಿವಾರ ಆಟಿ ಅಮಾಸದ ದಿನ ಆತೆಯಾತ್ ಅಮಾಸದಾನಿ ಬರ್ಸದ ಪರಿಣಾಮ ಉಪ್ಪು ನೀಡ್ತವರ ಶನಿವಾರ ಜೋರ್ದ ಬರ್ಸ ಉಪ್ಪು ಪನ್ಪನ ದಿಟ್ಟಿಡು ಜಿಲ್ಲಾಡಳಿತ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಶಾಲೆ ಬುಕ್ಕ ಪದವಿ ಪೂರ್ವ ಕಾಲೇಜಿಲೆಗ್ ರಜೆ ಕೊಡ್ತಿತ್ತಿರ ಆಂಡ ಮಧ್ಯಾಹ್ನ ಮುಟ್ಟ ಜೋರ್ದ ಬರ್ಸದ ಸುತ್ತಿಜ್ಜಾಂಡು ಕುಕ್ಕೆ ಸುಬ್ರಹ್ಮಣ್ಯದ ಮೀಪುನ ಜಾಗೆ ಒಂತ ಮುರ್ಕುದುಂಡು ನೆಲ್ಲಿಯಾಡಿದ ಇಚ್ಲಂಪಾಡಿಡ್ ಇಲ್ಲು ಒಂಜೇತ ಸುತ್ತಮುತ್ತ ಬೊಲ್ಲ ತಮಲೆ ನಡೆದವರ ಬೊಲ್ಲಗುತಿಕಲ್ನ ಪೊಂಜಿ ಒಡ್ತಿನ ಬಚಾವ್ ಮಲ್ದೇರ ಕುಟ್ಲ ಕುಲಶೇಖರಡು ಮಂದ ಜರಿದ್ ರಡ್ಡಿ ಲಗ್ನ ಸ್ಟಾದ್ ಒರಿಯಗ ಪೆಟ್ಟಾತಂಡು ಕೊಟ್ಟಾರ ಚೌಕಿಡ್ ಕುಡ ಬೊಲ್ಲ ಇರ್ಕದ್ ಸುದಿ ತಂಚ ಆದಿತ್ತಂಡು ನಾಲ್ ಅಂಗಡಿಲೆಗ್ ನೀರು ಪೊಗ್ಗುದುಂಡು ನೇತ್ರಾವತಿ ಕುಮಾರಧಾರ ಸುದೆಕಲು ದಿಂಚಿದ್ ಪರತುಂಡುಂಡು.